ಓಂ ಶಾಂತಿ. ಮುರಳಿ ದಿನಾಂಕವಾದಂದು 21/4/26. ಬುಲ್ಪುದ ಮುರಳಿ. ಓಂ ಶಾಂತಿ. ಬಾಪ್ತಾದ ಮಧುಬನ. ಮಧುರ ಜೋಕ್ಲೆ ಜ್ಞಾನಸಾಗರ ಬಾಬಾ ನಿಖಿಲ್ ಜೋಕುಲ್ನ ಎದುರುಡು ಜ್ಞಾನದ ನರ್ತನವನ್ನು ಪೆರಬೈದಿರು. ನಿಖಿಲ್ ಬುದ್ಧಿವಂತ ಸೇವಾಧಾರಿಯಾದುಳ್ಳರು. ಅಪಗ ಜ್ಞಾನದ ನರ್ತನಲ ಎಡ್ಡೆದುಪ್ಪುಂಡು. ಪ್ರಶ್ನೆ: ಸಂಗಮಿಗೊಟ್ಟಿಗಳು ಜೋಕುಲು ವಾ ಅಭ್ಯಾಸನು ಮಂತೊಂದುಪ್ಪರು? ಉತ್ತರ: ನೆನಪುಡುಪುನ ಅಭ್ಯಾಸ ಇಂದುವೆ ಆತ್ಮಿಕ ಅಭ್ಯಾಸ ಆದುಂಡು. ಈ ಅಭ್ಯಾಸದ ಜೊತೆ ಜೊತೆಗೆ ನಿಕುಲು ದಿವ್ಯ ಬೊಕ್ಕ ಅಲೌಕಿಕ ಕರ್ತವ್ಯ ಎಲ್ಲ ಮಲ್ಪಡಾಪುಂಡು. ನಿಕುಲು ಬ್ರಾಹ್ಮಣರಾದುಳ್ಳರು. ಮಾತೆರೆಗ್ಲ ನಿಕುಲು ಸತ್ಯ ಸತ್ಯವಾಯಿನ ಕಥೆನು ಅವಶ್ಯವಾದ್ ತೆರಿಪಾಡಾಪುಂಡು. ನಿಕುಲು ಜೋಕುಲೆಡ ಸರ್ವಿಸ್ದ ಅಭ್ಯಾಸ ಆಪುಂಡು. ಗೀತೆ: ಧೈರ್ಯತಾಲು ಮಾನವ. ಓಂ ಶಾಂತಿ. ಎಂಚ ಎರಾಂಡಲ ರೋಗಿಯಾದಿತ್ತೆರಡ ಆ ರೋಗಿ ದುಃಖೊರ್ದು ಬೇಗನೆ ಮುಕ್ತಾಪುನಂಚಿನ ಆಸೆನ್ ದೀವೊನ್ವೆರ್. ವೈದ್ಯರ್ನೊಟ್ಟಿಗೆ ಅತ್ತಂಡ ಡಾಕ್ಟರ್ನೊಟ್ಟಿಗೆ ಕೇನುವೆರ್, ಈ ಕಾಯಿಲೆ ಏಪ ಕಲಿಯುಂಡು ಪಂದ್. ಅವು ಹದ್ದುದ ಪಾತೆರಾದುಂಡು. ಇಂದು ಬೇಹದ್ದುದ ಪಾತೆರಾದುಂಡು. ಬಾಬನೆ ಬತ್ತದ ಜೋಕ್ಲೆಗ್ ಸಲಹೆ ಕೊರ್ಪೆರ್. ನೆನಂತೂ ಜೋಕುಲು ತೆರಿಯೊಂದೆರ್. ಅವಶ್ಯವಾದಿಂದು ಸುಖ ಬೊಕ್ಕ ದುಃಖದ ಗೊಬ್ಬು ಆದುಂಡು. ಅಂಚನೆ ಪನ್ಪುನಾಂಡ ನಿಕ್ಲು ಜೋಕ್ಲೆಗ್ ಸತ್ಯಗೊಟ್ಟು ಪೋಯೆರೆ ಇತ್ತುಲ ಹೆಚ್ಚ ಲಾಭ ಮುಲ್ಪ ಉಂಡು. ನಿಕ್ಲು ತೆರಿಯೊಂದರ್, ಈ ಸಮಯಡ್ ಎಂಕ್ಲು ಈಶ್ವರನ ಜತೆಟುಲ್ಲ, ಈಶ್ವರಿಯ ಸಂತಾನದುಲ್ಲ. ಈ ಸಮಯಡ್ ಎಂಕ್ಲ್ನವು ಮಸ್ತ್ ಶ್ರೇಷ್ಠಾತಿಶ್ರೇಷ್ಠ ಗುಪ್ತ ಮಹಿಮೆಯಾದುಂಡು. ಮನುಷ್ಯ ಮಾತ್ರರು ಬಾಬನು ಶಿವ, ಈಶ್ವರ, ಭಗವಂತ ಪಂದಲ ಪನ್ಪೆರ್. ಆಂಡ ತೆರಿಯೊಂದಿಜೆರ್. ಕೇವಲ ಲೆತ್ತೊಂದುಪ್ಪೆರ್. ಡ್ರಾಮಾನುಸಾರನೆ ಈ ರೀತಿಯಾದುಂಡು. ಜ್ಞಾನ ಬೊಕ್ಕ ಅಜ್ಞಾನ ದಿನ ಬೊಕ್ಕ ರಾತ್ರಿ ಪನೊಂದು ಬರ್ಪೆರ್. ಆಂಡ ತಮೋ ಪ್ರಧಾನ ಬುದ್ಧಿದಕುಲು ಈ ರೀತಿಯಾದ್ ಬುಡ್ತೆರ್. ಅಕ್ಲೆನ್ ತಮೋ ಪ್ರಧಾನೆರ್ ಪಂದ್ ತೆರಿಯೊನ್ನನೇ ಎಚ್ಚಿ. ಏರ್ನ ಅದೃಷ್ಟೊಡು ಬಾಬನ ಆಸ್ತಿ ಉಂಡು ಅಕ್ಲ್ನ ಬುದ್ಧಿಡ್ ಇಂದು ಕುಲ್ಲುಂಡು. ಜೋಕ್ಲೆ ತೆರಿದ್ ನಿಂಕುಲು ಸಂಪೂರ್ಣ ಘೋರ ಅಂಧಕಾರೊಡುಲ್ಲ. ಇತ್ತೆ ಬಾಬಾ ಬೈದೆರ್. ಐನೆಡ್ದವರ ಏತ್ ಬೊಲ್ಪು ತಿಕ್ಕುದುಂಡು. ಬಾಬಾ ವಾ ಜ್ಞಾನೊನು ತೆರಿಪವೆರೋ ಅವು ಒವ್ವೆ ವೇದ ಶಾಸ್ತ್ರ ಇಂಚಿನಟ್ ಇಜ್ಜಿ. ಐನ್ಲ ಸಹ ಬಾಬಾ ಸಿದ್ಧ ಮಲ್ತ್ ತೆರಿಪವೆರ್. ನಿಕುಲು ಜೋಕ್ಲೆಗ್ ರಚಯಿತ ಬೊಕ್ಕ ರಚನೆದ ಆದಿ ಮಧ್ಯ ಅಂತ್ಯದ ಬೊಲ್ಪುನು ಕೊರ್ಪೆರ್. ಅವು ಐದು ಬೊಕ್ಕ ಪ್ರಾಯಲೋಪ ಆದ್ ಬುಡ್ಪುಂಡು. ಎನ್ನ ವಿನಃ ಬೇತೇರೆಗ್ಲ ಜ್ಞಾನ ತಿಕ್ಕೆರೆ ಸಾಧ್ಯ ಇಜ್ಜಿ. ಈ ಜ್ಞಾನ ಕುಡ ಪ್ರಾಯಲೋಪ ಆದ್ ಬುಡ್ಪುಂಡು. ಬುದ್ಧಿಡ್ ಬರ್ಪುಂಡು. ಕಲಿಯುಗ ಕಳೆದು ಕೂಡ 5000 ವರ್ಷದ ಬೊಕ್ಕ ಪುನರಾವರ್ತನೆ ಆಪುಂಡು. ಇದು ಪೊಸ ಪಾತೆರ ಆದುಂಡು. ಶಾಸ್ತ್ರೊಡಿಜ್ಜಿ. ಬಾಬೆ ಜ್ಞಾನೊನು ಮಾತೆರೆಗ್ಲ ಒಂಜೇ ಸಮನಾದ್ ಓದವೆರ್. ಆಂಡ ಧಾರಣೆಡ್ ನಂಬರ್ ವಾರ್ ಉಂಡು. ಕೆಲವೆರ್ ಎಡ್ಡೆ ಸೇವಾಧಾರಿ ಜೋಕ್ಲು ಬರ್ಪೆರ್. ಅಪ ಬಾಬನ ನರ್ತನಲ ಸಹ ಅವೇ ರೀತಿ ನಡಪುಂಡು. ನೃತ್ಯ ಮಲ್ಪುನಕ್ಲೆನ ತೂಪುನಕ್ಲು ಮಸ್ತ್ ಉಮ್ಮಂಗಡುಪ್ಪುನಗ ನರ್ತನ ಮಲ್ಪುನಕ್ಲ ಸಹ ಮಸ್ತ್ ಎಡ್ಡೆ ನರ್ತನ ಮಲ್ಪೆರ್. ಕೆಲವೆರೆ ಕುಲ್ದಿತ್ತೆರಡ ಸಾಮಾನ್ಯ ರೀತಿಯರ್ದ್ ಜ್ಞಾನ ನರ್ತನ ನಡಪುಂಡು. ವಾಹ್ ವಾಹ್ ಪನ್ಪುನಕ್ಲು ಮಸ್ತ್ ಜನ ಇತ್ತೆರಡ ಅಕ್ಲ ಉಲ್ಲಾಸ ಜಾಸ್ತಿ ಆಪುಂಡು. ಮುಲ್ಪಲ ಸಹ ಅಂಚನೆ ಮುರುಳಿನಂತು ಮಾತ ಜೋಕ್ಲು ಕುಲ್ದು ಕೇನೊಂದು. ಆಂಡ ಎದುರುಡು ಕೇನ್ನ ಪಾತೆರನೆ ಬೇತೆ ಇಪ್ಪುನತ್ತೆ. ಕೃಷ್ಣ ನರ್ತನ ಮಲ್ತೊಂದಿತ್ತೆ ಪಂದ್ ತೋಜಿಪವೆರ್. ಆಂಡ ಅವು ನರ್ತನತ್ತ್, ವಾಸ್ತವಡ್ ಜ್ಞಾನದ ನರ್ತನ ಆದುಂಡು. ಶಿವಬಾಬಾ ಸ್ವಯಂ ತೆರಿಪವೆರ್, ಯಾನ್ ಜ್ಞಾನ ನರ್ತನ ಮಲ್ಪೆರೆ ಬರ್ಪೆ. ಯಾನ್ ಜ್ಞಾನ ಸಾಗರ ಆದುಲ್ಲೆ. ಐನೆಡ್ದವರ ಎಡ್ಡೆಡ್ಡೆ ಪಾತೆರೊಲು ಪಿದಯಿ ಬರ್ಪುಂಡು. ಇಂದು ಜ್ಞಾನದ ಮುರಳಿಯಾದುಂಡು. ಒವ್ವೆ ಕನಕದ ಮುರಳಿಯತ್ತ್. ಪತಿತ ಪಾವನ ಬತ್ತದ್ ಸ್ವಯಂ ರಾಜಯೋಗನು ಕಲ್ಪವಿರೋ ಅತ್ತಂಡ ಕೇವಲ ಕಣಕದ ಮುರಳಿಯನ್ನು ಅತ್ತಂಡ ಮರತ ಮುರಳಿನ ಪನ್ಪೆರೋ. ಬಾಬಾ ಬತ್ತದ ಈ ರೀತಿ ರಾಜಯೋಗನು ಕಲ್ಪವಿರೋ ಪನ್ಪುನವು ಏರ್ನ ವಿಚಾರೊಡ್ಲ ಪೂಜೆ. ನಿಕಲಿತ ತೆರಿಯೊಂದರು ಓರಿನ ಒವ್ವೆ ಮನುಷ್ಯ ಮಾತ್ರ ಬುದ್ಧಿ ಬರ ಸಾಧ್ಯ ಇಚ್ಚಿ ಬರಪಣಕ್ಲೆಡ್ಲ ನಂಬರ್ ವಾರ್ ಪದವಿ ಪಡಪೇರು. ಕಲ್ಪದ ಸುರುಕು ಎಂಚ ಮಲ್ತದಿರೋ ಐತನುಸರಣೆ ಪುರುಷಾರ್ಥ ಮಲ್ತೊಂದು ಪೇರು. ನಿಗಳು ತೆರಿಯೊಂದರು ಕಲ್ಪದ ಸುರುತ್ತ ತರಹ ಬಾಬಾ ಬತ್ತದು ಮಾತ ರಹಸ್ಯ ಸ್ಪಷ್ಟವಾಗಿ ತಿಳಿಪೇರು. ಬಾಬಾ ವನ್ಪೇರಿ ಅಲ್ಲ ಸಹ ಬಂಧನಡು ಬಂಧಿತಾದುಲ್ಲೆ ಪ್ರತಿಯೊರ್ಲ ಈ ಡ್ರಾಮದ ಬಂಧನಡು ಬಂಧಿತಾದುಲ್ಲೆ. ಸತ್ಯೋಗ ಟೆಂಚಿನ ಮಾತ ಆದಿತ್ಯನು ಅವು ಯಾಪುಂಡು ಏತು ಪ್ರಕಾರದ ಯೋನಿಲುಂಟು. ಸತ್ಯೋಗಟಿ ತೊಂಚಿ ಯೋನಿಲುಪ್ಪುಚಿ ಅಲ್ಪ ವಿಭಿನ್ನತೆ ಉಪ್ಪುಂಡು ಐದು ಬೊಕ್ಕ ವೃದ್ಧಿ ಪಡೆಯುಪ್ಪೇರು. ಎಂಚ ಧರ್ಮಲ್ಲ ಸಹ ಜಾಸ್ತಿ ಅನುಭವನಂತೆ ಸತ್ಯೋಗಟ್ಟಂತೂ ಇಜ್ಜಾರು. ಓ ಸತ್ಯೋಗಟ್ಟಿತ್ತನು ಐನು ಕೂಡ ಸತ್ಯೋಗಟ್ಟೆ ಮಲ್ಪೇರು. ಸತ್ಯೋಗಟ್ಟು ಓವೇ ಕೊಳಕು ಮಲ್ಪನಂಚಿನ ವಸ್ತುలు ಇಚ್ಚಾನು. ಆ ದೇವಿ ದೇವತೆಲೆಗೆ ಭಗವಾನ್ ಭಗವತಿ ಬಂದು ಬಂತೇರು. ಬೊಕ ಓವೇ ಖಂಡಡು ಏಪಲ ಏರೆಗ್ಲ ಭಗವಾನ್ ಭಗವತಿ ಬಂದು ಬಂದ ಸಾಧ್ಯ ಇಚ್ಚು. ಆ ದೇವತೆల ಅವಶ್ಯವಾದ ಸ್ವರ್ಗುಡು ರಾಜ್ಯ ಮಲ್ತೊಂದಿತ್ತಿರು. ತೂಲೆ ಅಕಲೆಗ್ ಏತ್ ಗಾಯನ ಉಂಟು. ನಿಗ್ಲು ಜೋಕ್ಲೆಗ್ ಇತ್ತೆ ಧೈರ್ಯ ಬತ್ತದ ಕೊಡ್ತುಂಡು. ನಿಕ್ಲು ತೆರಿವಂದಾರು ಎಂಕಲ್ನ ಪದವಿ ಏತು ಶ್ರೇಷ್ಠವಾದುಂಡು ಆತನ ಕನಿಷ್ಠ ಆದುಂಡೆ. ಎಂಗ್ಲು ಏತು ಅಂಕಳದ್ದು ತೇರ್ಗಡೆ ಅವಲಿ ಪ್ರತಿಯೊರ್ಲ ನಿಕ್ಲಿನ ತೆರಿಯುಂಡಿ. ಇಂಚಿನಕುಲು ಎಡ್ಡೆ ಸರ್ವಿಸ್ ಮಲ್ತೊಂದುಲ್ಲೇರು. ಹಾ ನಡತೊಂದು ನಡತೊಂದು ಕೆಲವೊಂದು ಸರಿ ಬಿರುಗಾಲ ಬತ್ತು ಕೊಡ್ಕೊಂಡು ಬಾಬಂತ ತೆರಿಪೇರು ಜೋಕ್ಲಿಗೆ ಓವಿ ಗ್ರಹಚಾರ ಬಿರುಗಾಳಿ ಇಂಚಿನ ಬರಂದಪ್ಪಡು ಬಂದೆ ಮಾಯೆ ಎಡ್ಡೆಡ್ಡೆ ಜೋಕ್ಲೇನು ಸಹ ಬೂರ್ಪಾದು ಆಯ್ನೆರ್ದವರ ಬಾಬಾ ಧೈರ್ಯ ಕನವೊಂದುಪ್ಪೇರು. ಜೋಕ್ಲೆ ನಾನು ಒಂತೆನೆ ಸಮಯ ಉಂಡು ನಿಕ್ಲು ಮಸ್ತ್ ಸೇವೆನು ಮಲ್ಪಡಾಪನು ಪೂರ್ಣ ಸ್ಥಾಪನೆ ಅದು ಬುಂಡ ಕೂಡ ಪಿದರ್ದು ಪೋಡಾಪುಂಡು ಇಂದೆಟ್ಟು ಒಂಜಿ ಕ್ಷಣಲ ದುಂಪಿರಾಯರ ಸಾಧ್ಯ ಇಚ್ಚಿ. ಈ ರಹಸ್ಯವನ್ನು ಜೋಕ್ಲೆ ತೆರಿಯುವವರು ಎಂಕ್ಲು ಸೃಷ್ಟಿ ನಾಟಕದ ಪಾತ್ರಧಾರಿಯಾದಲ್ಲ. ಇಂದೆಟ್ಟು ಎಂಕ್ಲು ನಾವು ಮುಖ್ಯ ಪಾತ್ರವಾದುಂಡು. ಭಾರತದ ಮಿತ್ತು ಸೋಲು ಬೊಕ್ಕ ಗೆಲುವುದ ಗೊಬ್ಬುನು ಮಲ್ತದುಂಡು. ಭಾರತನೇ ಪಾವನ ಆದಿತ್ತನು ಏತೊಂಜಿ ಶಾಂತಿ ಪವಿತ್ರತೆ ಇತ್ತನು. ಇದು ಕೇವಲ ಕೋಡೆದ ಪಾತ್ರರಾದುಂಡು. ಕೋಡೆ ಇಂಕುಲಿ ಪಾತ್ರನ ಅಭಿನಯ ಮತ್ತ 5000 ವರ್ಷದ ಪಾತ್ರ ಮಾತ್ರ ನಿಗದಿಯಾದುಂಡು. ಎಂಗ್ಲು ಚಕ್ರವನ್ನು ತಿರುಗದ ವೈದ ಇತ್ತೆ ಕೂಡ ಬಾಬನೊಟ್ಟಿಗೆ ಬುದ್ಧಿ ಹೋಗೋಣ ದೀಪ ಇಂದೆರ್ದೆ ಪಾಪ ಕಳೆಯುಂಡು. ಬಾಬನ ನೆನಪು ಬರ್ಪುನ ಬೊಕ್ಕ ಆಸ್ತಿ ಅವಶ್ಯವಾದ ನೆನಪು ಬರ್ಪುಂಡು. ಸುರುಸುರುಕು ಬಾಬನ ತೆರಿವು ನೋಡಾಪುಂಡು. ಬಾಬಾ ತೆರಿಪೋಯರು ನಿಗ್ಲೇನನ್ನು ತೆರಿವು ನೆರೆದವರ ಮಾತೆಲ್ಲ ತೆರಿವುನಾರು. ಜ್ಞಾನ ಮಸ್ತ್ ಸಹಜ ಆದುಂಡು. ಒಂಜಿ ಸೆಕೆಂಡ್ ಆದುಂಡು. ಆಂಡಲ ಸಹ ಬಾಬಾ ತೆರಿಪೊಂದೇ ಉಪ್ಪೇರು. ಜ್ಞಾನದ ಅಂಶಲ್ಲ ಕೊರಂದೇ ಉಪ್ಪೇರು. ಮುಖ್ಯ ಪಾತ್ರ ಆದುಂಡು ಮನ್ಮನಾಭಾವ. ಇಂದೆಟ್ಲ ವಿಘ್ನಗಳು ಬರ್ಪುಂಡು. ದೇಹಾಭಿಮಾನಲ ಬರ್ಪುನೇರ್ದವರ ಕೂಡ ಮಸ್ತ್ ಪ್ರಕಾರದ ತೊಂದರೆಗಳು ಬತ್ತು ಕೊಡ್ಪುಂಡು. ಯೋಗುಡು ಪೆರಗ್ಲ ಬುಡ್ಪುಜಿ ಇಂಚ ಭಕ್ತಿ ಮಾರ್ಗುಡು ಕೃಷ್ಣನ ನೆನಪುಡು ಕುಲ್ಲುನಗ ಬುದ್ಧಿ ಒಲ್ಪಲ್ಪನ ಬಲ್ತು ಹೋಗುಂಡು. ಭಕ್ತಿದ ಅನುಭವ ಅಂತೂ ಮಾತೆರಗ್ಲ ಉಂಡು. ಈ ಜನ್ಮದ ಪಾತೆರಾದುಂಡು. ಈ ಜನ್ಮವನ್ನು ತೆರಿಯುವನ್ನಗ ಪಿರೋದ ಜನ್ಮಲ್ಲ ಒಂತೆ ಒಂತೆ ತೆರಿಯುವನಲ್ಲಿ. ಜೋಕ್ಲಿಗೆ ಬಾಬುನ ನೆನಪು ಮಲ್ಪು ನಾವು ಅಭ್ಯಾಸ ಅದು ಬರ್ತುಂಡು. ಏತು ನೆನಪು ಮಲ್ಪರ ಆತು ಖುಷಿ ಜಾಸ್ತಿ ಆಪುಂಡು. ಜೊತೆ ಜೊತೆಗೆ ದಿವ್ಯ ಅಲೌಕಿಕ ಕರ್ಮವನ್ನು ಮಲ್ಪಡಾಪುಂಡು. ನಿಕ್ಲು ಬ್ರಾಹ್ಮಣ ಆದುಲ್ಲರು ಸತ್ಯನಾರಾಯಣ ಕಥೆನ ಅಮರ ಕಥೆಯನ್ನು ನಿಕ್ಲು ತೀರ್ಪವರು. ಮೂಲ ಪಾತ್ರ ಒಂಜೆ ಆದುಂಡು. ಐಟು ಮಾತಲ ಬತು ಬಿಡ್ಕೊಂಡು ನೆನಪುರ್ದೆ ವಿಕರ್ಮಲು ವಿನಾಶ ಆಪುಂಡು. ದೊಂಚೆ ಆತ್ಮಿಕ ಅಭ್ಯಾಸ ಆದುಂಡು. ಬಾಬಾ ತೆರಿಪೇರು ಜ್ಞಾನ ಮಸ್ತ್ ಸಹಜ ಆದುಂಡು. ಕನ್ಯರ್ನ ಪುದರ್ದ ಗಾಯನ ಉಂಡು. ಅಧರ್ ಕುಮಾರಿ ಕನ್ಯೆ ಕುಮಾರಿನ ಪುದರ್ ಮಾತೆರ್ದಲ ಹೆಚ್ಚ ಪ್ರಸಿದ್ಧ ಆದುಂಡು. ಅಕ್ಲಿಗೆ ಹೂವೆ ಬಂಧನ ಉಪ್ಪುಜಿ. ಆ ಪತಿಯಂತು ವಿಕಾರಿಯಾದ ಮಲ್ತು ಬಿಡ್ಪೇರು. ಆಂಡ ಈ ಬಾಬಾ ಸ್ವರ್ಗಡು ಬೈರಗಾದ ಶೃಂಗಾರ ಮಲ್ಪೇರು. ಮಧುರ ಸಾಗರುಡು ಲೆತಂದು ಪೋಪೇರು. ಬಾಬಾ ತೆರಿಪೇರಿ ಪರತು ಪ್ರಪಂಚನ್ ಪರತು ದೇಹ ಸಹಿತವಾದ ಸಂಪೂರ್ಣ ಮರೆತು ಬಿಡ್ಲೆ. ಆತ್ಮ ಪನ್ಪುನ ಇಂಕುಲು 84 ಜನ್ಮನು ಪೂರ್ಣ ಮಲ್ತದ. ಇತ್ತೆ ಕೂಡ ಇಂಕುಲು ಬಾಬಾರ್ದು ಪೂರ್ಣ ಆಸ್ತಿನ ಪಂದು ಸಾಹಸಂ ದಿಪ್ಪ. ಆಂಡಲ ಮಾಯದೊಟ್ಟಿಗೆ ಲಡೈಯಂತೂ ಉಂಟು. ಸುರುಸುರುಕು ಈ ಬ್ರಹ್ಮ ಪಾಪುಲಿರು ಬೇರೆ ಕೈತಲ ಮಾಯದ ಹೆಚ್ಚ ಬಿರುಗಾಳಿ ಬರ್ಪುಂಡು. ಮಸ್ತ್ ಜನ ಬೋದು ಬಾಬಾ ಎಂಕ್ಲಿಗೆ ಈ ರೀತಿ ಆಪುಂಡು ಅಂದು ಪನ್ಪೇರು. ಐಕ್ ಬಾಬಾ ತೆರಿಪೇರು ಜೋಕ್ಲೆ ಅಂದ ಜೋಕ್ಲೆ ಈ ಬಿರುಗಾಳಿಲಂತೂ ಬತ್ತೆ ಬರ್ಪುಂಡು. ಇನ್ನು ಮಾತಲ ಸುರು ಸುರುಕು ಸುರುಕು ಎನ್ನ ಕೈತಲ ಬರ್ಪುಂಡು. ಮಾತೆರ್ಲ ಅಂತಿಮಡೆ ಕರ್ಮಾತೀತ ಸ್ಥಿತಿಯನ್ನು ಪಡೆಪೇರು ಇಂದು ದಾಲ ಪೊಸ ಪಾತೆರತ್ತು. ಕಲ್ಪದ ಸುರುಕಾದಿತ್ತನು ನಾಟಕಡು ಪಾತ್ರನ ಅಭಿನಯ ಮಲ್ತಿರು. ಇತ್ತೆ ಪಿರತಿರುಗದು ಇಲ್ಲಗ್ ಪೋಪರು. ಇಂದು ಚೈತನ್ಯ ನಾಟಕ ಆದುಂಡು. ಜೋಕ್ಲೆ ತೆರಿದುಂಡು ಈ ಪರತ್ ಪ್ರಪಂಚ ನರಕವಾದುಂಡು. ಈ ಲಕ್ಷ್ಮೀನಾರಾಯಣ ಕ್ಷೀರ ಸಾಗರೋಡಿತ್ತಿರು ಪಂದು ಪಂಡದು ಮಕ್ಕಳಿಗೆ ಏತು ಎಡ್ಡೆಡ್ಡೆ ಮಂದಿರನ್ನು ಕಟ್ಟವೆರು. ಸುರುಸುರುಕು ಮಂದಿರನ್ನು ಕಟ್ಟಾನಗ ಕ್ಷೀರ ಸರೋವರನ್ನು ಮಲ್ತದು ವಿಷ್ಣುನ ಮೂರ್ತಿನ ಕುಲ್ಲವಡು ಮಸ್ತ್ ಎಡ್ಡೆಡ್ಡೆ ಚಿತ್ರವನ್ನು ಮಲ್ತದು ಪೂಜೆ ಮಲ್ತಂದಿತ್ತರು. ಆ ಸಮಯದಂತೂ ಮಾತಲ ಮಸ್ತ್ ಅಕ್ಕವಾದಿತ್ತನು. ಈ ಬಾಬಾ ಮಾತೆಲ್ಲ ತೂವೊಂದುಲ್ಲೆರ್. ಅವಶ್ಯವತಿ ಭಾರತ ಏತೊಂಜಿ ಪವಿತ್ರ ಕ್ಷೀರ ಸಾಗರ ಆದಿತ್ತು. ಪೇರು ನೈತ ಸುದೆಗಳು ಪರತೊಂದಿತ್ತದು ಪಂಡ ಅಲ್ಪದ ಸಮೃದ್ಧಿನ ಮಹಿಮೆ ಮಲ್ತದೇರು. ಸ್ವರ್ಗದ ಪುದರ್ ಪಣನಿತ್ತಿಲೆಕ್ಕನೆ ಬಾಯಿಡು ನೀರು ಬರ್ಕೊಂಡು ನಿಕ್ಲು ಚೋಕ್ಲಿಕ್ ಇತ್ತ ಜ್ಞಾನದ ಮೂಜಿನ ಕಣ್ಣು ತೆಗೆದುಂಡು. ಆಯ್ನದವರ ತಿಳುವಳಿಕೆ ಬೈದುಂಡು. ಬಾಬಾ ತನ್ನ ಇಲ್ಲಗ್ ಪಿದರ್ದು ಪೋಪುಂಡು. ಐದು ಬೊಕ್ಕ ಸ್ವರ್ಗಡು ಬರ್ಪ ಪಂಡ ತನ್ನ ಇಲ್ಲಗ್ ಬಿದರ್ದು ಪೋಪುಂಡು. ಐದು ಬೊಕ್ಕ ಸ್ವರ್ಗಡು ಬರ್ಪ ಅಲ್ಪ ಮಾತಲ ಪೊಸತೆ ಪೊಸತಾದುಪ್ಪುಂಡು. ಈ ಬಾಬಾ ಶ್ರೀನಾಥನ ಆತನ ಶ್ರೀನಾರಾಯಣನ ಮೂರ್ತಿಂತೋದು ಮಸ್ತ್ ಖುಷಿ ಪಡೆದಿತ್ತರು. ಮಸ್ತ್ ಪ್ರೀತಿರ್ದು ದೇವೊಂದಿತ್ತರು. ಯಾನೆ ಈ ರೀತಿ ಅಪ್ಪೆ ಪನ್ಪುನವು ಬೆರಗು ತೆರಿದೀಚಂದು. ಈ ಜ್ಞಾನ ಅಂತೂ ಇತ್ತೆ ಬಾಬಾರ್ದು ತೆಗೆದಂಡು. ನಿಗ್ಲಿ ಬ್ರಹ್ಮಾಂಡ ಬೊಕ್ಕ ಸೃಷ್ಟಿಚಕ್ರದ ಆದಿ ಮಧ್ಯ ಅಂತ್ಯದ ಜ್ಞಾನ ಉಂಡು. ಇಂಕ್ಲೆಂಚ ಚಕ್ರನ್ ತಿರುಗುವ ಬಾಬಾ ಇಂಕ್ಲೆಗ್ ರಾಜಯೋಗನ್ ಕಲ್ಪೊಂದುಲ್ಲೆರ್ ಪನ್ಪುನ ಮಾತೆಲ್ಲ ತೆರಿಯೊಂದೆರ್. ನಿಕ್ಲೆ ಜೋಕುಲೆಗ್ ಮಸ್ತ್ ಖುಷಿ ಇಪ್ಪುಂಡು. ನಲ್ಲ ಒಂತೆನೆ ಸಮಯ ಉಂಡು. ಶರೀರ ಗೊಂಜತ್ತೊಂಜಿ ಆವೊಂದುಪ್ಪುಂಡು. ನಿಗ್ಲ ಇದು ಅಂತಿಮ ಜನ್ಮ ಆದುಂಡು. ಡ್ರಾಮಾ ಪ್ಲಾನ್ ಅನುಸಾರ ಇತ್ತೆ ನಿಗ್ಲ ಸುಖದ ದಿನಕುಲು ಬರದುಂಡು. ನಿಗ್ಲು ತೂವೊಂದುಲ್ಲರು ವಿನಾಶ ಎದುರುಗುತ್ತುಂಡು. ನಿಗ್ಲ ಮೂಜಿನೆ ಕಣ್ಣದ ಕಣ್ಣು ತೆಗೆದುಂಡು. ಮೂಲವತನ ಸೂಕ್ಷ್ಮತನ ಸ್ಥೂಲವತನನು ಎಡ್ಡೆ ತೀರ್ಕೊಂಡರು. ಈ ಸ್ವದರ್ಶನ ಚಕ್ರ ನಿಕ್ಲ ಬುದ್ಧಿ ತಿರುಗೊಂದುಪ್ಪುಂಡು. ಖುಷಿ ಆಪುಂಡು. ಈ ಸಮಯಡು ಎಂಗ್ಲಿಗ್ ಬೇಹದ್ದದ ಪಾಪ ಶಿಕ್ಷಕ ಓದವರು ಅಣ್ಣ ಪೊಸ ಪಾತೆರಾದುಪ್ಪುನ ಕಾರಣ ಪದೇ ಪದೇ ಮರೆತು ಪೋತಾರೆ. ಇಜ್ಜಿ ಬಂದಿತ್ತನ ಬಾಬಾ ಪಂದು ಪಂಟಿನೊಡನೆ ಖುಷಿ ತನ್ನ ಸೇರ್ತು ಬಿಡುಪುಂಡು. ರಾಮತೀರ್ಥರು ಶ್ರೀಕೃಷ್ಣನ ಭಕ್ತರಾದಿತ್ಯರು. ಕೃಷ್ಣನ ದರ್ಶನಗಾದ ಏತೊಂಜಿ ಪರಿಶ್ರಮ ಅಂತಂದಿತ್ತರು. ಅಕ್ಲೆ ಸಾಕ್ಷಾತ್ಕಾರ ಅಂಡು ಬೊಕ್ಕ ಖುಷಿ ಅಂಡ ಅಂಡ ಐದು ದಾದ ಅಂಡ ಎಂಚಿನಲ್ಲ ತಿಕ್ಕಿಸಿ ಮುಲ್ಪಂತ ನಿಕುಲು ಜೋಗುಲೆ ಕುಶಿಲ ಉಂಡು. ದೇಪಂಡ ಇರುತ್ತೊಂಜಿ ಜನ್ಮಗಾದು ಎಂಗುಲು ಈತು ಶ್ರೇಷ್ಠ ಪದವಿಯನ್ನು ಪಡೆಪ ಬಂದ ನಿಗಲೆ ತಿಳಿದನು. ಮುಕ್ಕಾಲು ಭಾಗ ನಿಕುಲು ಖುಷಿಯಾದುಪ್ಪರು. ಒಂಜಿ ಸುಖ ಒಂಜಿ ವೇಳೆ ಸುಖ ದುಃಖ ಸರಾಸರಿ ಇತ್ತನಲ್ಲ ಲಾಭ ಹೆಚ್ಚಿ ಪಂಡ ಒಂಜಿ ಲೆಕ್ಕ ಇತ್ತನಲ್ಲ ಲಾಭ ಹೆಚ್ಚಿ. ನಿಗ್ಲು ಮೂಜಿ ಭಾಗ ಸುಖಟುಪ್ಪರು. ನಿಗ್ಲಂಚಿನ ಸುಖನ್ ಬೇತೆರ್ಲ ತೀರ ಸಾಧ್ಯ ಹೆಚ್ಚಿ. ನಿಕ್ಲೆಗಾದು ಮಸ್ತ್ ಸುಖ ಉಂಟು. ಮಹಾನ್ ಸುಖೊಟ್ಟು ದುಃಖದ ಬಗ್ಗೆ ತೆರಿಯುಣನೆ ಹೆಚ್ಚಿ. ಸಂಗಮಡು ನಿಕಲು ರಡ್ಡೆಲ್ಲ ತೆರಿಯುಣರು. ಎಂಗ್ಲಿತ್ತೆ ದುಃಖರ್ದು ಸುಖೊಟ್ಟು ಪೋಂದುಲ್ಲ. ಮೋನೆ ದಿನದ ಕಡೆಲ ಬೊಕ್ಕ ಕಾರು ರಾತ್ರಿದ ಕಡೆಲ ಉಂಡು. ಈ ಪ್ರಪಂಚನು ಕಾರ್ದು ದೊಂಕೊಡು ಪಂಡ ಬುದ್ಧಿರ್ದು ಮರಪಡಾಪುಂಡು. ಆತ್ಮ ಗೊತ್ತುಂಡು ಇತ್ತೆ ಪಿರ ತಿರುಗದೆಲ್ಲ ಕೊಡಾಪುಂಡು. ಮಸ್ತ್ ಪಾತ್ರನ ಅಭಿನಯ ಮಲ್ತದಾರು. ಇಂಚೆ ತನ್ನ ಜೊತೆ ಪಾತ್ರ ನೋಡಾಪುಂಡು. ಇತ್ತೆ ಬಾಬನ ಏತು ನೆನಪು ಮಲ್ಪೋರು. ಆತೆ ಪಾಪ ಕಲೆ ಉಂಟು. ಏತು ಬಾಬನ ಸೇವೆ ಹಿಡಿತದು ಸಮಾನ ಅದು ಮಲ್ತೊನರು. ಆತೆ ಬಾಬನು ಪ್ರತ್ಯಕ್ಷ ಮಲ್ಪೋರು. ಇತ್ತೆ ಇಲ್ಲಗ ಪೋಡಾಪುಂಡು ಪನ್ಪುನ ಬುದ್ಧಿಡುಂಟು. ಆಯ್ನದವರ ಇಲ್ಲನೆ ನೆನಪು ಮಲ್ಪೋಡು. ಪರತಿಲ್ಲು ಬೂರೊಂದುಂಡು. ಇತ್ತೆ ಪೊಸ ಇಲ್ಲ ಇಲ್ಲು ಬಲ್ಪುಂಡು. ಪರತು ಇಲ್ಲು ಅಲ್ಪ ಪೊಸ ಇಲ್ಲು ಅಲ್ಪ ಇಂದು ವಿಷಯ ವೈತರಣೆ ಸುದೆಯಾದುಂಡು. ಊರಿನ ಅಣ್ಣರೇನು ಹಾಕೊಂಡು ಪೆಟ್ಟು ಮಲ್ತೊಂದು ಐಟ್ ಬಾಬಾ ಬತ್ತಿನ ಬತ್ತಿನೆರ್ದಿಂಚಿ ಲಡೈ ಮಸ್ತ್ ಶುರುವಾದ ಬಿಡ್ತು. ಒಂಜೊಲೆ ಸ್ತ್ರೀ ವಿಕಾರುಡು ಭಾಗ್ಯಾದಿತ್ತೆರಡ ಏತೊಂಜಿ ತೊಂದರೆ ಕೊರ್ಪರು. ಏತೊಂಜಿ ತರೆ ಹಾಲು ಮಲ್ತೊನೇರು. ಕಲ್ಪದ ಸುರುಕು ಅತ್ಯಾಚಾರ ಆದಿತ್ತ ನಾವು ಇತ್ತೆದ ಪಾತೆರ ಗಾಯನ ಮಲ್ತದ. ತೂಪರ ಏತೊಂಜಿ ಬೊಬ್ಬೆ ಪಾಡುವರು. ಸೃಷ್ಟಿ ನಾಟಕದ ಅವುಯೇ ಪಾತ್ರ ಅಭಿನಯ ಮಲ್ತೊಂದು. ಇನ್ನು ಬಾಬಾ ಗೊತ್ತುಂಡು ಬೊಕ್ಕ ಜೋಕ್ಲೆ ಗೊತ್ತು ಬೇತೆರೆಗ್ಲ ಗೊತ್ತುಜ್ಜಿ ದುಂಬು ಪೋಯ್ಲಕನೆ ಮಾತ್ರಲ ತೆರಿಯು ನೀರು. ಪತಿತ ಪಾವನ ಸರ್ವನ ಸದ್ಗತಿ ರಥ ಬಾಬಾದುಲ್ಲೇರು ಪನ್ಪುನ ಪನ್ಪೇರು. ನಿಗಲಿಂದ ನೇರಿಗೆ ಬೋಡಾಂಡಲ ತೆರಿಪೇರ ಸಾಧ್ಯ. ಭಾರತ ಸ್ವರ್ಗ ಬೊಕ್ಕ ನರಕ ಇಂಚಾಪುಂಡು ಪನ್ಪುನನ್ನು ನಿಗಲು ಬತ್ತರಡ ನಿಗಲಿಗೆ ಇಡೀ ವಿಶ್ವದ ಚರಿತ್ರೆ ಭೂಗೋಲನು ಎಂಗು ತೆರಿಪವ. ಈ ಬೇಹದ್ದದ ಚರಿತ್ರೆ ಭೂಗೋಲ ಈಶ್ವರಗೆ ಗೊತ್ತು. ಬೊಕ್ಕ ಈಶ್ವರನ ಜೋಕ್ಲಾಯನ ನಿಗಲೆ ಗೊತ್ತು. ಪವಿತ್ರತೆ ಸುಖ ಶಾಂತಿ ಎಂಚ ಸ್ಥಾಪನೆ ಅವನುಂಟು ಪನ್ಪುನ ಚರಿತ್ರೆ ಭೂಗೋಲನು ತೆರಿವು ನೇರ್ದವರ ನಿಕಲು ಬೊಕ್ಕ ಮಾತೆಲ್ಲ ತೆರಿವರು. ಬೇಹದ್ದದ ಬಾಬದ್ ನಿಕ್ಲಿ ಅವಶ್ಯವಾದ ಬೇಹದ್ದ ಆಸ್ತಿನ ದೆತೊನ್ವರು. ನೇನು ಬತ್ತು ತೆರಿವಲ್ಲೇ ಭಾಷಣದ ವಿಷಯಲು ಬಾಸ್ತುಂಡು ನಿಕ್ಲು ಜೋಕುಲ್ನ ಬುದ್ಧಿ ಇತ್ತೆ ಸಂಪನ್ನವಾದ ಬರ್ತನು. ಏತೊಂಜಿ ಕುಶಿತ ನಶೆರುಂಡು. ಸಂಪೂರ್ಣ ಜ್ಞಾನ ನಿಕಲು ಜೋಕುಲ್ನ ಕೈತಲುಂಡು. ಜ್ಞಾನಪೂರ್ಣ ಬಾಬಾಡು ಜ್ಞಾನ ದಿಕ್ಕುಂಡು. ಕುಡೆಂಕುಲೆ ಪೋದು ಲಕ್ಷ್ಮೀನಾರಾಯಣರಪ್ಪ ಐದು ಬೊಕ್ಕ ಸತ್ಯಗೊಟ್ಟಿ ಜ್ಞಾನ ದಾಲ ಒಪ್ಪುಜಿ ತೆರಿಯೊನ್ನಂಚನೆ ಏತೋ ಏತೊಂಜಿ ಗುಹ್ಯ ಪಾತೆರಲುಂಡು. ಜೋಕ್ಲಿ ಏನೇನು ಮಸ್ತ್ ಎಡ್ಡೆ ತೆರಿಯೊಂದಿರು ಐನದವರ ಈ ಚಕ್ರ 24 ಜನ್ಮದಾದುಂಡು. ಇತ್ತೆ ಮನುಷ್ಯರಿಗ್ಲ ಸಹ ಸ್ಪಷ್ಟವಾದ ತೆರಿಪಾಡ. ಇದೇನೇಕ್ ಸ್ವರ್ಗ ಅತ್ತಂಡ ಪಾವನ ಪ್ರಪಂಚ ಪಂದ ಪನ್ಪುಜೀರು. ಸತ್ಯುಗನೇ ಬೇತೆ ಕಲಿಯುಗನೇ ಬೇತೆ ಅದುಂಡು. ಈ ಚಕ್ರ ಇಂಚ ತಿರುಗುನ್ ಪನ್ಪುಣೆ ತೆರಿಪೈರೆ ಮಸ್ತ್ ಸಹಜವಾದುಂಡು. ತಿಳುವಳಿಕೆ ಮಸ್ತ್ ಎಡ್ಡೆ ಅದುಂಡ ಪುರುಷಾರ್ಥ ಮಲ್ತದ ನೆನಪುದ ಯಾತ್ರೆ ಎಡುಪುಡು. ಇದು ಮಸ್ತ್ ಜೋಕ್ಲೆರ್ದು ಆಪುಜಿ ಎಡ್ಡೆ ವಿಷಯ. ಮಧುರಾತಿ ಮಧುರ ಕಳೆದು ಹೋದು ತಿರುಗ ತಿಕ್ಕಿನ ಜೋಕ್ಲ ಪ್ರತಿ ಮಾತಾಪಿತ ಬಾಪ್ತಾದನ ನೆನಪು ಪ್ರೀತಿ ಒಕ್ಕ ಸುಪ್ರಭಾತ. ಆತ್ಮಿಕ ಜೋಕ್ಲಿಗೆ ಆತ್ಮಿಕ ಬಾಬನ ನಮಸ್ತೆ. ಆತ್ಮಿಕ ಬಾಬಗ ಆತ್ಮಿಕ ಜೋಕ್ಲಿಗೆ ನೆನಪು ಪ್ರೀತಿ ಒಕ್ಕ ನಮಸ್ತೆ ನಮಸ್ತೆ ನಮಸ್ತೆ. ಧಾರಣೆಗಾದ ಮುಖ್ಯ ಸರ ಈ ಪರತು ದೇಹ ಬೊಕ್ಕ ಪ್ರಪಂಚನ ಬುದ್ಧಿರ್ದು ಮರತದ ಭಾವ ಬೊಕ್ಕ ಇಲ್ಲು ನೆನಪು ಮಾಡ್ಕೊಡಾಪುಡು ಸದಾ ಇಂದು ಈ ಖುಷಿ ಟುಪ್ಪಲಿ. ಈ ತೆಂಕಲ್ನ ಸುಖತ ದಿನಕ್ಕಲು ಬತ್ತನು ಬಂದಿತ್ತನ ಬತ್ತನು ರಡ್ಡು ಜ್ಞಾನಪೂರ್ಣ ಬಾಬಾರದು ತಿಕ್ಕಿನ ಜ್ಞಾನವನ್ನು ಸ್ಮರಣೆ ಮಾಡ್ಕೊಳ್ಳಿ. ಬುದ್ಧಿನ ಸಂಪನ್ನ ಆದ ದೀವನೋಡಾಕೊಂಡು ದೇಹಾಭಿಮಾನೋಡು ಬತ್ತದು ಏಪಲ ಹೂವು ಈ ಪ್ರಕಾರದ ಗುಟ್ಕರಿ ಸೇರಬಲ್ಲಿ ಪಂಡ ದೇಹಾಭಿಮಾನೋಡು ಬತ್ತದು ಏಪಲ ಮನಸ್ಸುಡು ನಮ್ಮ ಕೋಪವಂತನಾಡು ಅತ್ತಂದ ಬೇತೆ ಹೂವೆ ವಿಷಯಲು ಬರಬಲ್ಲಿ. ವರದಾನ ಸದಾ ಏಕರ ಸ್ಥಿತಿ ಆಸನಡು ಕುಲ್ದುಪ್ಪುನಂಚಿನ ಬಾಪ್ತಾದನ ಹೃದಯ ಸಿಂಹಾಸನಾಧಾರಿ ಭವ. ಮಸ್ತ್ ಶ್ರೇಷ್ಠವೈನ ಸಿಂಹಾಸನ ಪಂಡ ಬಾಪ್ತಾದನ ಹೃದಯ ಸಿಂಹಾಸನಾಧಾರಿ ಆಪನಾದುಂಡು. ಅಂಡೆ ಸಿಂಹಾಸನಡು ಕುಲ್ಲುಂಡಗಾದು ಅಚಲ ಅಡೋಲ ಏಕರಸ ಸ್ಥಿತಿತ ಸಿಂಹಾಸನ ಒಪ್ಪುಂಡು. ಒಂಜಿ ವೇಳೆ ಸ್ಥಿತಿಯ ಸಿಂಹಾಸನಡು ಸ್ಥಿತ ಅವಂದಿತ್ತಂಡ ಬಾಪ್ತಾದನ ಹೃದಯ ಪನ್ಪುನ ಸಿಂಹಾಸನ ಸ್ಥಿತ ಸಾಧ್ಯ ಇಚ್ಚಿ. ಇಂದೇ ಕಾದು ತಮ್ಮ ಬುರುಕುಟಿದ ಸಿಂಹಾಸನಡ ಕಾಲಮೂರ್ತಿಯಾದ ಸ್ಥಿತ ಆದ ಬಿಡ್ಲಿ. ಈ ಸಿಂಹಾಸನೊಡ್ದು ಕುಡ ಕುಡ ಏರುಪೇರ ಇರಬಲ್ಲಿ ಎರ್ದು ಬಾಪ್ತಾದನ ಹೃದಯ ಸಿಂಹಾಸನಡು ಕುಲ್ದು ಕುಲ್ಯರೆ ಸಾಧ್ಯ ಅದು. ಸ್ಲೋಗನ್: ಶುಭ ಚಿಂತನೆದ ಮೂಲಕ ನಕಾರಾತ್ಮಕನು ಸಕಾರಾತ್ಮಕಡು ಪರಿವರ್ತನೆ ಮಲ್ಪಲೆ. ಅವ್ಯಕ್ತ ಸೂಚನೆ: ಮಹಾನಾಯರ ಮಧುರತೆ ಬೊಕ್ಕ ನಮ್ರತೆದ ಗುಣ ಧಾರಣೆ ಮಲ್ಪಲೆ. ಬ್ರಹ್ಮಬಾಬಾ ತಮ್ಮ ಪ್ರತಿ ಬಾಲ್ಯದ ಮೋನಿಡು ಒಂಜಿ ಸದಾ ಆತ್ಮೀಯತೆದ ಆ ತೆಲಿಕೆಂದು ಏರ ಇಷ್ಟ ಮಲ್ಪಿರು. ಬೊಕ್ಕ ನನೊಂಜಿ ಮೋನಿಡ್ದು ಸದಾ ಮಧುರ ಪಾತೆರನು ಕೇಂದ್ರ ಇಷ್ಟ ಮಲ್ಪಿರು. ಒಂಜಿ ಶಬ್ದ ಮಧುರತೆ ಇಜ್ಜಂದು ಇಪ್ಪರಬಲ್ಲಿ ಚಹರಡು ಆತ್ಮೀಯತೆ ಒಪ್ಪಾಡು. ಮೋನಿಡು ಮಧುರತೆ ಒಪ್ಪಾಡು ಬೊಕ್ಕ ಮನಸ್ಸು ಬುದ್ಧಿನ ಶುಭ ಭಾವನೆ ಹೃದಯದ ಆತನ ದಯ ಹೃದಯದ ಭಾವನೆ ದಾತತನದ ಭಾವನೆ ಪ್ರತಿ ಹೆಜ್ಜೆಡು ಫಾಲೋ ಫಾದರ್ ಇಪ್ಪಾಡು. ಇಂದು ಈ ಪಾಲನೆದ ರಿಟರ್ನ್ ಆದುಂಡು. ಓಂ ಶಾಂತಿ.